లే దుగుని ఆయన బగ్గర పడొచ్చు ఆమె తాళ్ళవా ರತ್ನ ಇಂಚುತ್ತಲ್ಲ ಬೇಲೆ ಅನ್ಪುಣಕ ಸಮ ಮನಸ್ಸು ಕೊಡ್ದು ಬೇಲೆ ಅನ್ಪುಡು ನನ್ನ ಅರ್ಥಾಡ ನಾನು ಹಂಗೆ ಹೊಸತ್ತು ರೈಟ್ರು ಬರ್ರೆಗೆ ನಾನು ಆ ಜನ ಎಂಚಿನ ನರಮನೆ ನಂಗೆ ಗೊತ್ತುಜ್ಜಿ ದನ್ನ ಇಲ್ಲಲ್ಲಿ ಇತ್ತು ಅಲ್ಪ ಕುಲೋನು ಯಾನ್ ತುಯ್ಯೆ ఆయన మీసేటు నాయ కట్టుబడులే ఆ తొద్దుండు ఆయన మీసే అవా జాగ్రత్త అనిపలే పాతరిన బేల అనిపలే బరియరా అండి దాన్ని ఇల్లు తోరిపోయిరాత అన్న పెళ్ళి తోరిపోయినా సావు అల్దే తనికులు బతిర్ది నమస్తే ನಮಸ್ತೆ ಒಳ್ಳೆ ಮೇಸ್ತ್ರಿ ಅಣ್ಣಪ್ಪೆ ಮುಲ್ಪನೆ లేదు ಮುಲ್ಪನೆ లేదు ಹೊಸ ರೈಟ್ರು ಇದ್ದೇರು ಮತ್ತೆ ಬೌಂಡ್ರಿ ಪೂರ ತೋಜಾಡ್ ತೋಟದ ನಮಸ್ಕಾರ ನಮಸ್ಕಾರ ಹೌದನಿ ಎಂತು ಬೇ ನಮಸ್ಕಾರ ನಮಸ್ಕಾರ ಉದರಿರ್ನ ಎನ್ನ ಲಕ್ಷ್ಮಿಂದು ಲಕ್ಷ್ಮಿ ಹಾಂ ಲಕ್ಷ್ಮಿನ ಉದರ್ದಾನಿ ಲಾಸ್ಟ್ ಬರೀತೀರಿ ಮುಲ್ಪ ಅವು ಯಾನ್ ಸೇರಿದ ಇಂಚಿಪ್ಪವಂತ ಸೇರಿನಿ 20 ವರ್ಷ ಆಯ್ನಿ ಅಲ್ಲೇ 4 ವರ್ಷದ ದುಗುಣಿ ಅವನುಲ್ಲಾಲ್ ಓಹ್ ಅಲ್ಲೇ 4 ವರ್ಷ ಅಂడి ಇಡೆಗೆ ತೋಟೋಟೆ ತೈಯೊಂದುಲ್ಲಾಲ್ ದುಂಬೋಪ್ ಜನ ಅರಿಗೆ ಎದುರು ಕರುಪಡೋಡು ಓಡೆ ನಮ್ಮ ಅನುಭವ ಕಡ್ಪಟ್ರೆ ಆರು ಲೆಪ್ಪೊಚ್ಚ ಆರು ಲೆಪ್ಪು ತಂಚತ್ತು ಅನುಭವ ಹೆಚ್ಚಾಯ್ನಲ್ಕ ಎದುರು ಬರೋಡು ಬರ್ಬೇಡ ಬೇಲೆ ರಟ್ಟೆ ಹುಷಾರ್ಲಾಲ್ ಹಾ ಅವ್ಯಾರು ಪಿರಾಡ್ದು ರಡ್ ಜನ ಅಲ್ಲಿ ಚಂದ್ರಕಲಾ ಅಂದು ಕೊಡ್ತಿ ರತ್ನ ಅಂದುಲ್ಲ ಅಲ್ಲೇ ಮುಲ್ ಪಾತೆರ್ರೆ ಜಾಸ್ತಿ ಜಿ ಬಾರಿ ಸ್ಟಿಕ್ ಕುಲ್ಲೇರು ಗೊತ್ತುಂಡು ದಿನ ಲೈನೇ ಮಲ್ತವಪ್ಪು ನೀರಿನಿ ಅತ್ತಿವತ್ತಿನಿ ಅಂದ ಅದು ಹೊಸತ್ತು ರೈಟ್ರು ಸ್ಟಿಕ್ ಕುಲ್ಲೇರು ಬನ್ಲಿ ಅಂದೆ ವಾಕಿಂಗ್ ಸ್ಟಿಕ್ಕೆ ಸ್ಟಿಕ್ ಕಡಕ್ ಕಡಕ್ ನಾ ಅರೆ ಕಡಕ್ ಕುಲ್ಲೇರ್ಗೆ ವಾರೇ ಪನ್ ಪೇರು ನಂಗೆ ಗೊತ್ತುಜ್ಜಿ ಹಾ ಅವ್ಯಾರು ಏರು ಆ ನೀಲಿ ಕಲ್ಲರ್ದಾರ ಅಲ್ದೆ ನಿಕ್ಲವರ ಪುದಾರ ಬಗಲ್ಲೇದೆ ಯಶೋದ ಯಾರು ಕೈ ಮಿತ್ ಮಲ್ಪಲೆ ಸೌಮ್ಯ ಒಂಚೂರು ಇಂಚಿ ಬಲ್ಲೆ ಮೋನೆ ತುಪ್ಪೆ ಚಂದನ ಎಡ್ಡ ಬುದಾರ ಟಿವಿದ ರಮೀಲಾ ಯಾವಿ ಅಂಚ ಬೂಕುಡ್ ಬರೈತಂಡೆ ಅತ್ತದ ಗೊತ್ತಾವಡ ತಂಗ ಏರ್ ಬಣ್ಣದು ಅತ್ತ ಅವು ಗೊತ್ತಾಪ ಬಕ್ಕ ಬಕ್ಕ ದಿನ ಬೈಲಕನಿ ಇರು ಅನ್ನಪ್ಪೆ ಮೇಸ್ತ್ರಿ ಒಂದು ಅವ್ಯಾರು ಚಂದ್ರಶೇಖರ್ ಬೇಗ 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 ಅಲ್ಬಿ ಬೇಗ ಕೊಯ್ಲೆ ಬಂಡ నేను పచ్చిని కొయ్యర వెళ్ళావు లెక్క ఉండేకు పరందుడు అందా అవు తూతు కొయ్యిపోయిన పక్క పరందుజా పరందును కొంచెం తూకే బుట్లే ಕಾಯಿ ಅವು ಕಾಯಿ ಗೊತ್ತುಂಡು ನಿಕುಲ್ ಪಾತೆರ್ನು ಬಡ್ಚಿ ನಿಕುಲ್ ಬೇಲೆ ಅಲ್ಪಲಿ ಬೇಲೆ ಮಲ್ಪೇರು ಅನ್ನೆ ಹೋಲಿತ್ತೀನಿ ದುಂಬು ಯಾನು ಬೀಜದ ಕಾರ್ಖಾನೆ ಓ ಕಂಡಬಟ್ಟ ಬೀಜ ಪೊಡಿ ಅಂತ ಪಾರು ಬೀಜ ಒಂದು ಗೋಡಂಬಿ ಅನ್ನ ಹೆಂಗಂದ ಜಾನ್ ಅದೇ ಅವೇ ನೆತ್ತ ಇರೇಗ ದಾಲ ಗೊತ್ತುಜ್ಜಿ ಸುರುಟ್ಟು ಬೈದಿನಿ ಅಂದ ಅವು ಗೋಡಂಬಿ ಬಂಡ ದಪ್ಪ ಬೀಜ ಒಂಜಿ ಪ್ರಾಕ್ಟೀಸ್ ಮಾಡ್ತಾರ ಅಂದತಿ ಬೆಲಾಲ್ಪಿ ಹತ್ತು ದನಿ ಬಂತೇರು ಅಂತೆ ಬೇಲೆ ಕಲ್ವೇರು ಉಲ್ಲೇರ್ಗೆ ಮುಲ್ಪ ಅಕಲಿ ಇನ್ನಿ ರಾಜೆ ಅಣ್ಣಪ್ಪ ಅಲ್ಪ ತುಲಿ ಅಲ್ಲಿ ಪಿರಾಡ್ದು ಆ ಪೊಣ್ಣು ಅಂದದೆಂತು ಪುನಿ ಬೇಲೆ ಜಾಗ್ರತೆ ಅಲ್ಪ ಐವತ್ತೇವ ಊರೋಲು ಏರ್ನ ಎನ್ನ ನಾರಾವಿ ಎನ್ನಲ ಒಮ್ಮೆನಲ್ಲ ಅನ್ನಪ್ಪನ ಊರು ಒಂಜಿ ಅಂತ ಈ ಆನಂದಲ ಮಡಿಕೇರಿ ಬಣದಿನಿ ಮಡಿಕೇರಿ ಅತ್ತೆ ಎಂಕ್ಲು ಮುಲ್ಪ ಇಂಚನೆ ತುತ್ತಾಯ್ತ ಮತ್ತ ತುತ್ತೊನ್ನಿ ಒಂದು ತೂಗಿನಕ್ಲಿ ಬೊಕ ಮುಕುಲ್ಪುರ ಕುಡ್ಲದಗುಲ ಅತ್ತೆ ಎಂಕ್ಲು ಮುಕ್ಲೇನ್ ಪೂರ ತಾಲಿಬಾನರು ತರ್ಪಾಯಿ ಅಕ್ಲೇನ್ ತೂಂಡ ಗೊತ್ತಾಪ ಜನ ಊಡ್ದಾಕ್ಲಿ ತಿಂಗ್ ಗೊತ್ತಾವಡತೆ ಗೊತ್ತಾಪ ನಿಂಚ ಯಾನು ಸುರುತ್ತದಿನ ಎನ್ನ ಇನಿ ಅಂಚ ಸಮ ಊಡ್ದಾಕ್ಲಿ ಏರು ಊರುಡು ಎಂಚ ಬಾತಿರ್ನು ಆ ಭಾಷೆ ಉಂಡ ಇಜ್ಜ ನಮಗ್ ಗೊತ್ತಾವಡತೆ ಭಾಷೆ ಉಂಡು ಅಕಲ ತುಳು ಭಾಷೆ ಅಚ್ಚ ಪೊರ್ಲುದ ಭಾಷೆ ತುಳು ಭಾಷೆ ನಮಕ್ ತುಳು ಭಾಷೆ ತಗೊಲೇ ಬೋಡು ಮುಲ್ಪ ಅಲ್ಲಿ ತುಚ್ಚಿಲ್ಲ ಜಾಗ್ರತೆ ಅನ್ಪ್ಲೆ ಅವೇ ಇರೇಗಿಂದ ಮುಲ್ತ ಗೊತ್ತಜ್ಜಿ ಉಮ್ರು ತುಚ್ಚುಂಡು ಉಮ್ರು ಬಂಡ ಅವು ಇರೇನು ತುಚ್ಚುರತಿ ಅವು ಇರೇ ಗೊತ್ತೇ ಆಪುಜಿ ಒಕ್ಕ ನೆತ್ತೆರು ಹೋಯ್ತದ ಬುಡ್ನಾಗನೇ ಗೊತ್ತಾಪು ಅವು ಇರೇಗ ಐಟೆ ಮರಣ ವತ್ತನ ತಾಳ ಅಲ್ಪರ ಆಪುಜಿ ಸೈಯರ್ಲೇ ಅವು ಸೈಪುಜಿ ಫೋಟೇಸಿ ಅವ ಎಂಕಲ್ ಮತ್ತೆ ಯಾಪ ಸೈದೋಡು ತುಚ್ಚು ಎಂಕಲ್ ಕಾರಗೊಂದು ನರಕಾಯ್ತ ಅನ್ನು ಪೂಜಿದ ಬೈರ್ ಪುಣ್ಯತೆ ಇರ್ ನರಕಾಯ್ತ ಪೂಜೆ ಎಂಜಿನ ಕುರ್ಮ ಎಂಜಿನ ವಂಡರ್ನೇತ ಉಮ್ರು ಅಂಚಾರ್ ಯಾನು ಒಂಚೂರು ಅಂಚಿ ಉಂಟೋಡ ಅಲ್ಪ ಒಳ್ಳಂತಲೇ ಜನ ಪೋಲೆ ಎಂಕಲ್ ಬೇಲೆ ಅಂತಂದು ಪೋ ಲಕ್ಷ್ಮಿ ದನಿ ಎಂಚ ಜನ ಎಂಚ దాన్ని ఫస్ట్ క్లాస్ జని పురాణి ఎంకలే పోయిసర్ತಿದ ಎಡ್ಡ ಫಸಲ್ ಬತ್ತಿತ್ತು ಬಾರಿ ಗಮ್ಮತ್ ಮಲ್ತೀರ್ ಮಾತೆರಡಕೇನ್ಲಿಗೆ ಬೋನಸ್ ಕೊಡ್ತೀರ್ ಮಾತೆರಗ್ಲ 100 ರೂಪಾಯಿ ಕೊಡ್ತೀರ್ ಎಡ್ಡ ಜನ 100 ರೂಪಾಯಿ ಸಂಬಳ ಪೂರ ಸರಿ ಟೈಮ್ ಕೊಡ್ಪೇರತ ಟೈಮ್ ಕೊರ್ಪುನೇರ್ ತುಂಬ ಎಂಕಲ್ ತೆತ್ತಂದ ಅಪ್ಪ ಎಂಕಲ್ ಬುಧವಾರ ತಂದೆ ತಂದೆ ಅಪ್ಪ ಬಕ್ಕ ಕೊರ್ಪುನ ಬುಧವಾರನ ಎಂಕ ಬಂದಿರ ಶನಿವಾರ ಬಂದದ ಅವು ಶನಿವಾರ ಓರಿ ದಿನ ಬುಧವಾರ ಅರ್ಧ ದಾಲೇಜಿ ಓಕೆ ಏನಾದ್ರು ಬೊಕ್ಕ ಇದ್ದೀನಿ ಈ ಆನೆ ಇಂತಿಲ್ಲ ಪುನಿ ಅದು ಉಲ್ಲೇರ ಕೇನ್ಯ ಆ ದುಗುನಿ ಮಿನಿತ್ತ ಬಾಯಿ ಬುಡಿ ಅಲ್ಲ ಆಯ್ತೈತೆ ಒಪ್ಪಿ ದುಗುನಿ ನಾಡ್ದು ಗಂಟೆ ನೇರ್ಪಲ ಅಣ್ಣಪ್ಪ ಬೊಕ್ಕ ಅಲ್ಲಿ ಪ್ರಾಯದ ಅಲ್ಲತಿ ಅಲ್ಲ ಅನ್ಪು ಮಲ್ಪು ಎಂಕ ತೀರ್ಚಿ ಮೇ ಪೊಮ್ಮೆರ
ಹಾಲು ಭಯಂಕರ ಜೋರುಲ್ಲ ದುಗುನಿ ಇಂಚಿನ ಪಾತಿರ್ ನೀರು ಅಂದು ಏನು ಮಲ್ಪು ಬೇಲಾನ್ಪು ಒಂದು ಅಲ್ಲಿ ಪ್ರಾಯ ಅಜ್ಜ ಜೋನ್ ಅದಿಗೆ ಪುನಃ ಎಟ್ಟೆ ಕೆಲಸ ಅಂತಿಜಲ್ಲ ನೀ ಯಾ ನೀರೇಕ್ ಲಕ್ಷ್ಮಿ ಮಣದ ಲೆಕ್ಕವಲ್ಯಾ ಓ ಯಾ ನೀರೇಕ್ ಲಕ್ಷ್ಮಿ ಮಣದ ಲೆಕ್ಕವಲ್ಯಾ ಲಕ್ಷ್ಮಿ ಲಕ್ಷ್ಮಿ ಎಂಚಿ ನಾವು ಅಡೆಗೆ ಬೆಂಡ್ ಮಲ್ತದ ಮತ್ತ ಎಡ್ಡೆ ಪುದಾರ್ ಇರಾರ ಕುಲ್ಲೆ ಅದು ಈ ದನಿ ಬಂಡೇರು ರಡ್ಡು ದಿನೋಡ್ ದಿಂಚಿ ಕಾಪಿದ ರೇಟ್ ಅಂತ ಕಮ್ಮಿ ವೈದನ್ಗೆ ಹೋಯ್ತಾ ಹೋಟೆಲ್ದ ಹೋಟೆಲ್ ದತ್ತು ಕಾಪಿ ನೆತ್ತ ಆರು ಮಾರೋನ ಒಂಜಿ ಇಂಜಿನ ಒಂಜಿ ಗೋಣಿ ಆತ ಗೋಣಿ ಮೂಟೆ ಮೂಟೆಕ್ ಇತ್ತೆ 4,000 ಆಜಿನತ್ತ 5,000 350 ಕಮ್ಮಿ ಅಂಡಿಗೆ 350 ಕಮ್ಮಿ ಆತ ಅರೆ ಎಂಕಲ್ಡ ಪನ್ಪುನಿ 4 ಸಮ ಬೈಜಿಂದು ಇತ್ತೆ ಇರೇಟ 4 ಆಜುನು ತಯ್ಯೋ ಅಂಡೇರ ಅವಯ್ಯ ರೇಟ್ ಜಾಸ್ತಿ ಆತನ್ ಆಮೇಲೆ ಹಂಗೆ ನೋಡು 10 ರೂಪಾಯಿ ಒಂದು ಗಟ್ಟಿ ಉಪ್ಪುಣತೆ ಇರುವಂತ ಅಂಚುಂತುವರ ಇರ್ಲಕನೆ ದುಂಬ ರೈಟ್ರ್ ಇತ್ತೆ ಅಯ್ಯ ಬಕ್ಕ ಒರೆಸಿನ ಒಂಜೇನು ಕೊನೇನಿ ಬಕ್ಕ ತೂಪಾಲ್ನ ಪುನಃ ಅಲ್ಪ ಬುಡ್ದು ಗಟ್ಟಿ ಉಪ್ಪೋಡು ಒಂದು ಪುರ ಗಟ್ಟಿ ಉಪ್ಪೋಡು ಅದೇ ಓಲಿ ಮುಟ್ರೆ ಆಸೆ ಆಯ್ತು ಮುಟ್ಲಿ ಮುಟ್ಟಿಸ್ಕೊಳ್ಳಿ ನಾರ್ಬು ಮುಗಿ ಅಂಚತ್ ಕಂಚಿ ಸಾ ಹತ್ತಿದೆ ಎಂದದೆ ಲತ್ತದ ಹೇಗೆ ಪುನು ಓ ಲತ್ತು ಬಕ್ಕ ಬುಲೆ ಉಂಡವು ಲತ್ತು ಬಂಡ ಎಂಕ್ಲೆ ಮುಟ್ಟುನೋ ಗೊತ್ತಾಗ್ನು ಒಂಚೂರು ಬುಲೆ ದಿನ ಆ ಬಕ್ಕ ಬುಲೆ ಉಂಡವು ಪದಾರ್ಥ ದಿನ ದಿಯರಂಡತಿ ಪರ್ದು ನಾವು ಅಂದ ನಮ್ಮ ಬೀಜೋಡ್ ಅಂಚೆ ಇಜ್ಜಿ ಬೀಜ ಲತ್ತಿತ್ತುಂಡ ಅವೇನು ಗೆಪರ್ ಬಿಡ್ಪುಜರು ನಿಕ್ಲ ಬೀಜ ಲತ್ತಿರ್ದೆತ್ತು ನಿಕ್ಲ ಪೋಯಾರಂದೆ ಲೆಕ್ಕ ಹೆಂಗ್ ಗೊತ್ತಿದೆ ಇಲ್ಲೇ ಪೂರ ಪನ್ಲೇನಿ 3 ಗಂಟೆ ಮಟ್ಟ ಬೇಲೆ ಮಲ್ಪೋಡು 3 ಗಂಟೆ ಆಪುಜಿ ಎಂಗ್ಲ 2 ಗಂಟೆ ಮಟ್ಟ ಮಾತ್ರ 3 ಗಂಟೆ ಹಚ್ಚಿ ಮಲ್ಪೋಡು ಅಂಚತ್ತನ್ನ ಒಂದು ಪರ್ನುನ ಬಡ್ತು ಎಂಗ್ಲ 4 ಗಂಟೆ ಮಟ್ಟ ಬೇಲೆ ಅಲ್ಪುವ ಇಜ್ಜಿನ ಎಂಗ್ಲ 2 ಗಂಟೆ ಮಟ್ಟ ಹೊಸತ್ತ ರೈಟ್ರ್ ಪಣ್ಯ ಕೇನೋಡು ಎಂಕ ಒಂತೆ ಅಂದು ಎಂಗಲ್ಲ ಪನ್ನೆ ನೀರು ಕೇನೋಡು ಅವು ಯಾನೆಂಚಿನ ಈರ್ನ ಪಣ್ಯ ಕೇಂದ್ರ ಬೈದ ನಮ್ಮಲು ಅಂಚತೆ ಇರೇಗ ಅನುಭವ ಇಜ್ಜಿಂದ ಎಂಕಲ್ಡ ಕೇಂದು ತೆರಿಯೋನ್ಲೇಂದ ಆತೆ ಇರ ಅಲ್ಪಡ್ದು ಬೇಲೆ ಬುಟ್ನಿ ದಾನೆ ಅಲ್ಪ ಬಂಡ ಕೊರಂಟ್ ದತ್ತಿ ಬೀಜದ ಅಂದವೆ ಬೀಜ ಕೊರಂಟ್ ಅಟ್ಲ ಒಂಜಿ ಅವಳು ಬೇಲೆ ಬಿಡ್ತು ಮುಲ್ಪ ಬಲ್ಲೆದು ಮುಲ್ಪ ಬುರುದಲ್ಲ ಆಪುಂಡು ಬೈದು ನೋಡು ಬಲ್ಲೆ ಕತ್ತಿ ಅನ್ ಪಂಡೆ ತಾರು ದನಿಕುಲ್ನ ಒಂಜಿ ದೋಸ್ತ್ ಇತ್ತೇರು ಅಂಚ ಆರು ಎಡ್ಡೆ ಜನ ಪಂಡೆ ರಂಡ ನಿಕಲ್ಡ ಕೇನೋಡತ್ತ ತುಲೆ ಈ ಬೇಲೆದ ಕಲೆ ಗೊತ್ತಿತ್ತಿನಾತ್ ಈ ದನಿಕುಲ್ ಎಂಚ ಬಣ್ಣದು ಬೇತೆ ಕಲೆ ಗೊತ್ತಪಡ ಇಜ್ಜತ ಅಂಚ ಅಲ್ಲಿ ಅವು ಬಿಡ್ಚಿ ಅವು ಎಲ್ಲೇ ಉಂಡು ಕೈ ಬಿಡ್ಲಿ ಸಿ ನರ ಕೈಂತೀನಿ ರೈಟರ್ ನಕಲ್ ಬಂಡ ಒಂಜಿ ಮರ್ಯಾದಿಂಡಿ ಮೈ ಮತ್ತೆ ಬಿಟ್ರೆ ಅಂದು ಮೈ ಮುಟ್ಟುದು ಯಾನ್ ಪಂಪಿನಿ ಎಂಚ ಗೆಪ್ಪೋಡು ಮಾಡಂದು ಇರೆ ಕಲ್ಪವನಿ ಯಾನು ಅಂದು ಈರು ತೋಟೋ ಕಾರ್ದಿ ನೀನಿ ಅತ್ತ ಅತ್ತು ಯಾನು ಓದುದೆ ಓದಿನೇಟ ಪೂರ ಗೊತ್ತಾಪಜಿ ಬೇಲೆ ಮಂತ್ರ ಅವಳ ದುಂಬುದ ಕಂಪನಿ ಗೊತ್ತುಂಡತೆ 14 ವರ್ಷ ಇತ್ತೆ ಅಂದ ಇರೇಗ ಅಲ್ಪ ಬೋನಸ್ ಪೂರ ಏತ್ ಕೊಡ್ತೀರಿ ಬೋನಸ್ ಎಟ್ಟೆ ಕೊರೊಂದಿತ್ತೇರು ಅದೇ ಒಂಜಿ 3 kg ದನಿನ ಬೀಜ ಕೊಡ್ತೀರಿ ಓ 3 ಕಿಲೋ ದನಿನ ಬೀಜ ಓ ರಾಮ ಹೆಂಚಿನ ಬಗುಲಿಗೆ ಗೊತ್ತಪ್ಪ ಅವು ಅಂಚತ್ತು ಅವು ಎಕ್ಸ್ಪೋರ್ಟ್ ಕ್ವಾಲಿಟಿ ಒರಿಜಿನಲ್ ಎಡ್ಡೆಂತಿನ ಕೊರಂಟು ಪನ್ಲೆ ದನಿನ ಬೀಜ ಪನೊಚ್ಚಿ ಅದು 3 ತಿಂಗಳು ಕೊರ 3 kg 4 kg 1 ಕಿಲೋ ಅಂಚ ಪುರ ಕೊರೊಂದು ಅವೇ ಬೋನಸ್ ಇಂಜನ ಈ ಪೊಡ್ಜೋ ದಾದಾ ಹೆಚ್ಚಿಲೆ ಹೆಂಗ್ಲೆ ಹಬ್ಬ ಬಾತಾರಜ್ಜ ನಾಚಿಗೆಟ್ನೆ ಹೇರಿ ಬಾಕ ಮೇಸ್ತ್ರಿ ಅವು ಅಲ್ಡಾ ಹಾಕೋಡ ದುಗುನಿ ಇಂಜಲ ಇಂಜಲಗೆ ಇಂಜಲ ಈ ಜನರು ಅಂತ ಪಾತಿ ಅಲ್ನ ಸರ್ವಿಸ್ ಎದುರು ಇರ್ನ ದಾಲಜ್ಜಿ ಗೊತ್ತುಂಡಿ ಸರ್ವಿಸ್ ಅಲ್ನ ಮುಲ್ತ ಬೇಲೆದ ಸರ್ವಿಸ್ ಅಲ್ಲಿ ಮುಲ್ಪ ಸುರೂಟು ಕಾಪಿ ತೋಟದ 5 ದಿನಗನೆ ಮೂಲೆ ಎತ್ತೀನಿ ಹೊಸ ರೈಟ್ರಿಗೆ ಅವ ನನ್ನ ಮೇರ್ ಬನ್ಲೆಕ್ಕ ನೋಡ್ಗೆ ಹೆಂಗೆ ಅಂಚ ಒಪ್ಪೋಡು ಐಕಿ ಪಂಪಿನಿ 40 ವರ್ಷದ ಬೇಲೆದ ಅನುಭವ ಅಲ್ಲಯ್ಯ ದುಗುನಿ ಸಮಲ್ಲಯ್ಯ ಅಂದಯ್ಯ ರತ್ನ ತೂಲಯ್ಯ ದುಗುನಿ ತುಲ ಗಡೆಗೆ ಯಾಕಂದ್ರೆ ಬಂಡಲ್ಲ ಮಾರಿತೆ ಏರು ಬರಾಡು ತೂ ಓಡು ಅಂಚ ಪಣ್ಯ ಬಕ್ಕ ಮೂಲೆ ಅಂತೀನಿ ಮೂಲೆ ಸುಗುಣಿ ಉದಾಹರಣೆ ಮತ್ತೆ ಬದಲು ಮಾಡ್ಬೋರಿ ಒಕ್ಕಡಿಜಿನ నేను ಗೊತ್ತಾಪಂಡೆ ಇಂಚ ದೆಪ್ಪುನ ಅರ್ಧಾಡಿ ದೆಪ್ಪುನ ಬಂಡ ಇಂಚ ಬಂಡ ಅರ್ಧಾಡಿ ಬಂಡ ಕಟ್ ಮಲ್ಪುನ ಇಂಚ ಕಟ್ ಮಲ್ಪುನತ್ತೆ ಬೀಜೋಗ ಅಡ್ಡ ಬರ್ಪುನತ್ತೆ ಐಗ ದೊಂಬು ರೋಡ್ ಐಗ ದೆಪ್ಪು ನಾವು ಅಂಚ ಇತ್ತೆ ದನಿದು ಕಾಪಿ ಏತು ನಮ್ಮನೆ ಉಂಡು ರೆಡ್ ನಮ್ಮನೆ ಉಂಡು ಇರೇ ಗೊತ್ತುಜಿ ಏನು ಓದೆ ಒಬ್ಬಕ ಓದುದೆ ಪನ್ಪರಿ ಓದುದಿನ್ನೇನೆ ಅಲ್ಪ ಸುಮಾರು ಓದುನಾಗ ಐನಾಜಿ ಬಂಟೇರು ಮುಲ್ಪ ಏತು ನಮ್ಮನೆ ಉಂಡು ರೆಡ್ ನಮ್ಮನೆ ಅವ್ ರೋಬಸ್ಟ್ ರೋಬಟ್ ಎತ್ತೀರ್ ನಮ್ಮ ಪನ್ಪುಜನ್ ರೋಬಸ್ಟ್ ಒಂದು ಅರಬಿಕಾ
ಒಂಜಿ ಇಂಗ್ಲೀಷ್ ಒಂಜಿ ಅರಬಿಕ್ ಅರಬಿಕ್ ಬಂಡ ಅವು ಒಂದು ಬೇತೆ ಅವು ಅವು ಬೇತೆ ಭಾಷೆನೇ ಬೇತೆ ಅರಬಿಕಾ ಓ ರಡ್ಡು ನಮ್ಮನೆ ಉಂಡು ರಡ್ ನಮ್ನೆ ಉಂಡು ನೆಕ್ ಕ್ರಯ ಒಯ್ಕ್ ಜಾಸ್ತಿ ಗೊತ್ತುಂಡ ನೆಕ್ ರೇಟ್ ಸಾಧಾರಣ ಒಂಜೆ ಲೆಕ್ಕ ಉಂಡು ಐಕೊಂತ ಜಾಸ್ತಿ ಅಂದ ಅಣ್ಣಪ್ಪ ಅಂದ ರಜೆ ಒಂಜೆ ಲೆಕ್ಕ ಉಂಡ ಅನ್ನದೇ ಪಡಿಯ ನಿಕ್ಕದನ್ನ ಏತಲಪ್ಪ ಆಯ್ತಾನೆ ದೇತೋನು ಏನು ತಪ್ಪು ತಪ್ಪು ಪೂರ ಪಂಡ್ರ ಬಲ್ಲಿ ನಾಟು ನಕಲ ಪೂರ ಲೆಕ್ಕ ಬಂಡವು ಅತೆ ಅತೆ ಲಕ್ಷ್ಮಿ ಒಂದು ಎಂಚ ಇಲ್ಲಾಡು ಪೂರ ಅನುಕೂಲ ಉಂಡ ಇರ್ನ ಏರ್ನೇನು ಬಾರಿ ಬಂಗ ಅನ್ನ ಕಷ್ಟ ಉಂಡ ಬಾಕ ಯಾವ್ಜಿ ಒಂದು ಬೆಂತಿನ ಯಾವ್ಜಿ ಜೋಕುಲು ಬೇಲೆ ಬೊಬ್ಜೇರಿ ಬೆಂತಿನ ಯಾವ್ಜಿ ಕಿಚ್ಚಪ್ಪ ಮೂಲ್ತ ಈ ಚಿಲ್ಲರಿ ಕಾಸು ಯಾವಿ ಒಂಜಿ ಕೆಲಸ ಅಲ್ಪ ನಾಮ ಓಲು ಮೂಲು ಅವತ್ತು ಮುಂಜಿರು ಮತ್ತೆ ಈ ಒಂಜಿ ರಡ್ಡು ಗೋಣಿ ಸಾಗಾಟಿಗೆ ಮಲ್ಪುವ ಇದ ಹಿಡಿದು ಒಂಜಿ ಗೋಣಿದ ಇರಕ್ಕೆ ಒಂಜಿ ಗೋಣಿದ ಎಂಕ್ ಉಂಟಲ್ಲ ಹಾಕ್ಲಿಲ್ಲ ಲೆಪ್ಪ ಬಲೆ ಅಡ್ಡುಕೊಂಡು ಇರೇನು ಬೀಜದ ಫ್ಯಾಕ್ಟ್ರಿ ಇರ್ತಲ್ಲ ಎತ್ತು ದಕ್ಕದಿನ್ನೆಕ್ಕೆ ನಂದತೆ ತಕ್ಕದಿಜಿ ಅಲ್ಲಿ ಮುಲ್ಪಾಡ್ದು ಇತ್ತೆ ಬೈದಿನಿ ಆತ ಇನ್ನೀ ಬೈದಿನಿ ಇನ್ನಿಯೇ ರಡ್ಡು ಗೋಣಿಗೆ ಇರ್ನೊಂದು ಬಾಡ್ದಾಂಡ್ ಸ್ಕಚ್ ಅತೆ ಅಪ್ಪಗ ಅವಳು ಏತು ಗೋಣಿ ಇರ್ನ ಬೀಜ ಪೋದುಪ್ಪು ಅವಳು ಯಾನು ಬೀಜಕ್ಕೂ ಕೈ ಕೊರ್ತುಚಿ ಅವಳು ಖಾಲಿ ಒಂತ ನೆಟ್ ಒಂಚೂರು ಆವೊಂದಿತ್ತು ಆತ ಯಾನ್ ಸತ್ಯವನ್ಪ ಅವಳ ಬೀಜದಾನೆ ಇಂದು ಯಪ್ಪ ಇಂದು ಇರ್ನ ಮೊಬೈಲ ಚೆಕ್ಕಿಂದ ನೋಕಿ ಒಂದು ಪತ್ತೊಂದು ಆಟ ಅವನಿ ನೋಕಿ ಆತು ಒಂದು ವಾಟ್ಸಪ್ ಉಂಟು ನೆಟ್ ವಾಟ್ಸಪ್ ತೈಟು ಬೆಡ್ಸಪ್ ಇತ್ತನಲ್ಲ ಆತೆ ಮೊಬೈಲ್ ತಲ್ಲ ಅಲ್ಲ ರತ್ನ ನಿನ್ನ ಮೊಬೈಲ್ ಸೋಕಿದ್ದೆ ಅಲ್ದೆ ತೂಲದೆ ಬಾಕಾ ಹೌ ಇದು ಮೊಬೈಲ್ ದಿಲಿ ನಾಚಿಗೆಟ್ಟು ಪೂರ ಜನಟ ಮೊಬೈಲ್ ಉಂಡ ಮಾತೆರಡು ಉಂಡು ಮಲಮಲ್ಲ ಉಳದೀತ ಬೇಲ ಅನ್ಪನ ಪಾತಾರೆ ಅಣ್ಣಪ್ಪಿ ದಂಟ ಪನ್ಪಿ ಮೊಬೈಲ್ ಬಾತಿರು ಆಕೆ ಏರ್ಲ ಮೊಬೈಲ್ ಕೈಟ್ ಬಾತೊನ್ನೆ ಅತ್ತೆ ಎಂಕಲ್ಡ ಎನ್ನಡ ಒಂಚೂರು ಅಡ್ಜಸ್ಟ್ ಮಲ್ತಂಡ ಯಾನ್ ದನಿಕ್ ದಾಲ ದೂರ ಬರ್ಪುಜಿ ಯಾನ್ ಸತ್ಯ ಬನ್ಪೆ ದೇವರ ನಾಜೆ ಬನ್ಪೇನ್ ಯಾನ್ ಎನ್ನಡ ಒಂಚೂರು ಅಡ್ಜಸ್ಟ್ ಇರು ಬೇಜಾರು ಅನ್ಪರಲ್ಲಿ ಇರು ನನ್ನ ಏತಿನ ಮುಳುಲ್ಲಾರ್ ಅತ್ತ ಇನ್ನು ಚುರು ಬತ್ತಿನತ ಇರು ಒಂಜು ವಾರ ಅಂಡ ಒಂದು ವಾರ ಅತ್ತು ಎಂಕ ಪರ್ಮನೆಂಟ್ ಮಲ್ದೇರು ಎನಿಯೆ ಏನು ಅವು ಪರ್ಮನೆಂಟ್ ಪನ್ಪುಳ್ಳಾರೆ ದೆಪ್ಪುಳ್ಳ ಮಣ್ಣದಾನೆ ಆರೆ ಅಂತೆ ತೊಂದರೆ ದನಿ ಬತ್ತೇರು ಹಾ ಈತನ ಏಟ ಬಗ್ಲು ಒಂದಿತ್ತು ಧನ್ಯವಾದ ಬಾರಿ ಬಾರಿ ಅಡ್ಡೆ ಉಂಟು ಬಾರಿ ಮೇರು ಬಾರಿ ಸುಮಾರು ಹಿಂಗೆ ವಿಷಯ ಪಂಡಿರು ಬೇಲೆದ ಬೊಕ ಪೂರ ಜನ ದುಗುಣಿಯಕ್ಕ ಕುಲು ಮುಕುಲು ಪೂರ ಬಾರಿ ಬಾರಿ ಅಡ್ಡೆ ಬೇಲೆ ಮಲ್ಪಿರು ಇರ್ ದಾಲ ಟೆನ್ಷನ್ ಮಲ್ಬಿಡ್ಜಿ ಯಾನುಲ್ಲೆ ಇರ್ಬೋಲು ದನಿ ಅಲ್ಲಿ ದುಗುಣಿಗೆ ಒಂಜು ವಾರ ರಜೆ ಬೋಡ್ಗೆ ಯಾರ ಮಗಲ್ ಬೆತ್ತರೆ ಹೊತ್ತಲ್ಕೆ ಬೊಕ ಮೊಲಿಗೆ ಯಶೋದಾಗ ಅಲ್ಲಿ ಇಲ್ಲಿ ಕಟ್ಟಡ ಜಾಯ್ತಲ್ಗೆ ಅಲ್ಲಿಗೆ ಒಂಜಿ 50,000 ರೂಪಾಯಿ ಒಂಜಿ ತಾತಾಂಡ ಅವ ಬೈಯರ್ತುಕ ಬಂಗ್ಲೆದಲ್ಪ ಬಲ್ಲೆ ಅವನು ರೈಟ್ ಉಲ್ಲೇರತ ಪಣಿ ಪಂಡು ಪ್ರಯೋಜನ ದಾನಿ ಯಾನ್ ಎಂಚಿನ ಮುಲ್ಪ ತೆಪ್ಪುಗುದ್ದಾರೇನಾ ಏನ್ ರೈಟ್ರ್ ಎಂಚಿನಕ್ಕೆ ಇರ್ ದನಿಟ ಸೀದಾ ಬಾತಿರ ನಂಡ ಯಾನ್ ಬೇಕು ಮುಲ್ಪ ಇಂದೇ ರೈಟ್ರೆ ಹಿರೇಡ್ದ ಆಪುಜಿಂದ ಗೊತ್ತಾಯ್ಬೇಕಂದ್ರೆ ಪಂಡ್ರೆ ಪೋಯಿನ್ ಈರು ಒಂಜ ಎಂಕ್ಲೆ ಬೇಲೆ ದಕ್ಕಲತ್ತೆ ಎಂಕ್ಲೆ ಗಾಡಿ ದನ್ನಡೆ ಪೋರೆ ಆಪುಂಡೆ ಐಕ್ ಹಿರೇಡ ಬಂದಿನಿ ಈರೈಕ್ ದಾಲ ಒಂಜಿ ದಾಲ ಎಂಚಿನ ಯಾನು ಬೀಜ ಐಕೆ ಬೀಜದ ಕಂಪನಿ ಐಕೆ ಬಿಡ್ತೀನಿ ನಾನು ಹಾ ಸೀದಾ ಬೋದು ಮ್ಯಾನೇಜರ್ ಬಾತಿರ ಇಜ್ಜಿ ಏನಡ ಬಾತಿರೋಡು ಬೇಲೆ ದಕ್ಕಲ ರೈಟ್ರ್ ನಕಲೆ ಮರ್ಯಾದೆ ಕೊರೋಡು ಬೇಲೆ ದಕ್ಕಲ ಬೇನೇನು ರೈಟ್ರನೇ ಪನ್ಪುನಿ ಈರೈಕ್ ಸ್ಪಂದಿಸಾಯ್ ಜಾರನ ಬಕ್ಕ ದಾದ ಅನ್ಪುನಿ ಅಂಚ ಬನ್ನಿ ತಪ್ಪನ್ ಆನ್ ಇನ್ನಿರ್ದು ಬಕ್ಕ ಎಂಕ್ಲೆ ಎಂಚಿನ ಸಮಸ್ಯೆ ಬನ್ಲಿ ಅಂದೆ ಯಶೋದಾಗ 50,000 ದಾನಿ ಯಾನ್ ಕೊರ್ಪಿನ ಯಶೋದಾಕ ಐವ ದುಗುಣಿಗೆ ಒಂಜು ವಾರ ರಜೆ ಒಂಜಿ ವಾರ ರಜೆ ರತ್ನಾಗ ಆಸ್ಪತ್ರೆ ಹೋರೆ ಒಂಜಿ 300 ಎಂಕೊಂಜಿ 25,000 ಓಕೆ ಅಲ್ಲ ಬಾಲೆನ ಒಂದು ಸಾಲೆ ಬಾಡ್ರಿ ಅತಿ ಮುಲ್ಪ ಸಮಸ್ಯೆ ಉಪ್ಪಂದಿನಕುಲು ಏರ್ಲ ಇತ್ತಿಂದ ಒಂಜಿ ಕೈ ಮಿತ್ ಮಲ್ಪುಲಿ ಏರು ಒಂಜಿ ಕೈ ಮಿತ್ತು ಬೋಪುಜಿ ದಯಪಂಡ ಮೊರಂ ಪುಡ್ದು ಒಕ್ಕ ಮಾತಾಡಕ್ಲ ಬೇನೇನು ಇಂಚ ಬೇಲೆ ಮಲ್ತು ಮಲ್ತದು ಆವಡ್ ಪಣ್ಪೆ ಅಣ್ಣಪ್ಪ ಬರ್ಪೇನು ಓಕೆ 3 ಗಂಟೆ ಬಲೆ ಆ ಜನರ ಕತ್ತಿ ಕೈಟು ದಯ ಕೊಡ್ತೀನಿ ದರಿಪೇರೆ ಒಕ್ಕಾಡೆ ದಿನ ಕತ್ತಿ ಬತ್ತೊಂದು ಅತಿ ಅಣ್ಣಪ್ಪ ಆ ಜನ ಕೊಂಚ ಪಾನೋಡಿಯೇ ಮುಲ್ತ ವಿಷಯ ನಮ್ಮ ತೋಟದ ವಿಷಯ ಆ ಜನ ಗೊತ್ತುಚ್ಚಿ ಇನ್ನು ಬತ್ತಂಡೆ ತಾನೆ ಅಂడి ಒಂತ ತೆರಿಯೊಂದು ಬರೋಚ್ಚ ಬಿಂದೊಂದು ಮತ್ತೆ ಯಾನಾಯ್ನೆ ತೀತ್ ಬತ್ತು ಪಾತೀರಿ ಅಲ್ಲಿ ದುಗುಣಿ ಎಲ್ಲ ಎಕಾಡ್ ದಿಂಚಿ ದೀಲ ಪಣೊಂದುಲ್ಲ ಅಲ್ಲಿ ಕುಂತು ಆಂಡದ ಬರ್ತಾಯ್ಜ ಅದೇ ಒಣತಗಾಯ್ಜದೆ ಅದೇ ರತ್ನ ಒಣತಗಾಯ್ಜ ಪೋಯ್ ಚಂದನ ಓಲ ಬಲ ಎಂಚಿನ ಹೇಳ್ತಿದ್ದೀನಿ ವನಸ್ಮಂತ್ ಬರೋಡು ದುಗುನಕ್ಕ ಬೇಗ ವನಸ್ಮಲ್ ಪೋಡು ಒಣಸಿಗೆ ಬೋಪುನತ್ತ ಬಕ ಇನ್ನು ಗಲಿಗೆ ಪನ್ಪುಂದೆ ಅದೇ ಆರು ಜೋರ್ಲೇರಿ
ಇಕ್ಲೆದಲ್ಲ ಹಬ್ಬ ತುಚ್ಚುಜ ತುಚ್ಚು ಎಂಕಲ್ ಕಾರದೊಂದು ನರಕಾಯ್ತ ಅನ್ನು ಪೂಜಿದ್ ಬೈರ್ ಪುಣ್ಯತಿ ಓ ಇರ್ ನರಕಾಯ್ತ ಪೂಜೆ ಆಯ್ತಾ ಎಂಚಿನ ಕುರ್ಮ ಎಂಚಿನ ವಂಡರ್ನೇತ ಉಮ್ರು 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 ಓ ಅಂಚಾರ್ ಛ ಯಾನು ಒಂಚೂರು ಅಂಚಿ ಉಂತೋಡ ಅಲ್ಪ ಒಳ್ಳೆ ಅಂತಲೇ ಜನ ಪೋಲೆ ಎಂಕಲ್ ಬೇಲೆ ಅಂತಂದು ಪೋ ಅಂಚಾತು ಒಂದು ಕ್ಯಾಮರಾಮನ್ ನಕಲ್ ಬುಡ್ಪುಜೇರು ಮೂಲೆ ಒಂಥರ ಮಾಡ್ತೀರಿ ಆಯ್ತಾ ಓಕೆ ಸರಿಯಾದ ಸಮಯಕ್ಕೆ ಸಂಬಳ ಕೊಡುತ್ತೇನೆ ಅನ್ನೋದು ಬೋರ್ಡ್ ಬರೀತೀರ ಅವು ಬಾರಿ ಪುಣ್ಯ ಮಾತ್ರ ಈಗ ಮಣ್ಣು ಅಡ್ಡೆ ಎಂಗ್ಲ ಐನ್ ಮಾತ್ರ ಎಂಜಿನ ಆಲ್ಬನಿ ಏನಕ್ಕೆ ಹಾ ಯಾನು ಹೌದಾ ತಪ್ಪು ತಪ್ಪು ಪೂರ ಪಂಡ್ರ ಬಲ್ಲಿ ನಟು ನಕಲ ಪೂರ ಲೆಕ್ಕ ಬಂದವು ಅತೆ ಹಾ ಅತೆ ಆಯ್ ಗೊತ್ತು ಚಿ ಸಮ ಆಯ್ ಬೇತಗಳಕ್ಕೆ ಏನು ಬನ್ನು ಇರೇಗ್ ಮೇಸ್ತ್ರಿ ಅವಲತಿ ಹೇಳಿ ಇರೇಗ್ ನನ್ನ ಒಂದು ವರ್ಷ ಕೊಂಡು ಯಾನೆ ಮೇಸ್ತ್ರಿ ಓ ఒక మాత ఎపిసోడ్ డీరేని మేస్త్రి మన పేరు ఆపుండా Be like Bola.